ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಬ್ಲಾಗ್. ನಿಖಲ್ ಪೂರೆಲ್ಲ ವೇಟ್ ಮಂತು ನಿತ್ತಿನ ಹೆಚ್ಚಿನಕ್ಲೆ ಎಂಕ್ ಡಿ ಎಮ್ ಮಂತು ನಿಂತಾರೆ ಇನ್ಸ್ಟಾ ಇಲ್ಲ ಮದಿಮೆದ ಬ್ಲಾಗ್ ಪಾಡ್ಲೆ ಎಂದು ಒಂದು ಎನ್ನ ಮದಿಮೆದ ಬ್ಲಾಗ್. ಸಾರಿ, ಮದಿಮೆದ ಬ್ಲಾಗ್ ಒಂತ ಎಲ್ಲಿ ಇಪ್ಪು ಶಾರ್ಟ್ ದಯಪಂಡ ಮಸ್ತ್ ವೀಡಿಯೋ ಮನ್ಪೆ ರಾತೀಜಿ ಎನ್ನ ಮೆಗ್ದಿನಕ್ಕೆಲ್ಲ ಬ್ಯುಸಿ ಇತ್ತೇರು ಅಂಚ ಅದಕ್ಲೆ ದಾಪನತ್ತು ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ತೆಗ್ದಾರೆ ಇನ್ನು ಮಾತಾಯನ ಆಡ್ ಮಂತೊಂದುಲ್ಲೆ ಒಂದು ಇಲ್ಲಡ್ ತೂವೊಲಿ ಕಾಂಡೆ ರಿಬ್ಬನ ಪಿದಾಡ್ನಾಗ ಎಂಕಲ್ನ ದಾರ ಐತಿನಿ ಕಟೀಲಿಡ್ ಅಂಚ ಫಸ್ಟ್ ಕಟೀಲಿಗೆ ಪೋಯರೆ ಇತ್ತೆ ಡಿಬ್ಬನ ಪಿದಾಡ್ನೇಕ್ ದುಂಬು ದೇವೆರೆಗ್ ಪೂರ ಕೈ ಮುಗಿಯುನ ಬೊಕ ಕೆಲವು ಶಾಸ್ತ್ರ ಮತ ಇತ್ತನ ಅಯನ್ ಪೂರ ಮಲ್ತೊಂದುಲ್ಲ. ಯಾನ್ ಎಂಚ ರೆಡಿ ಆದಿತ್ತೆ ಅಂದ್ ಕಮೆಂಟ್ ಮನ್ಪ್ಲೆ ಗೈಸ್, ಎಂಚ ತೋಜೊಂದಿತ್ತೆ ಅಂದ್ ಕಮೆಂಟ್ ಮನ್ಪ್ಲೆ. ಒಂದು ಅಂಚ ಫುಲ್ ಎಕ್ಸೈಟೆಡ್ ಆದಿತ್ತೆ. ಒಂಥರ ಪೋಡಿಗೆಲ್ಲ ಒಂದಿತ್ತನ ಮನಸ್ಸುಡು ಒಂಥರ ಖುಷಿಲ ಒಂದಿತ್ತನ ಫುಲ್ ಮಿಕ್ಸ್ಡ್ ಎಮೋಷನ್ ಇತ್ತಂಡು ಎಂಕ್ ಅಂಚ ಇತ್ತೆ ಡಿಬ್ಬನ ಪಿದಾಡೊಂದುಂಡು ಇತ್ತ ಪೋಂದುಲ್ಲೆ ಎಂಕಲ್ ಕಟೀಲ್ಗ್. ಆ್ಯಕ್ಚುಲಿ ಪನ್ನೋಡಾಂಡ ಎಂಕ್ ಪಂಡ ಟ್ರಾವೆಲ್ ಮಂತುಂಡು ಆಪುಜಿ ಈ ಟರ್ನ್ ರೋಡ್ ಅತ್ತ ಕಟೀಲಿಗೆ ಪೋನಾಗ ಪೂರ ಎಂಕ್ ಅಂಚಿತ್ತಿನ ರೋಡ್ ಟ್ರಾವೆಲ್ ಮಂತನ ಆಪುನೀಜಿ ಎಂಕ್ ವಾಮಿಟ್ ಸಿಕ್ನೆಸ್ ಉಂಡು. ಎಂಕ್ ವಾಮಿಟ್ ಆಪುಂಡು ಪುಣ್ಯಗೆ ಏನು ಕಂಟ್ರೋಲ್ ಮಂತ್ ಕುಲ್ಲಿನ ಎಂಕ್ ವಾಮಿಟ್ ಬತ್ತಿಲಕ ತರೆ ತಿರ್ಗಿಲಕ ಮತ್ತು ಆಪುಂಡು. ಅಂಚಾದ್ ಫುಲ್ ವಿಂಡೋದ ಡೋರ್ ಮತ್ತು ದೆತ್ತದೆ ಕುಲ್ದಿತ್ತೆ ಎಂಕ್ ಆಪುಜಿ. ಯಾ ನಡೆ ಮುಟ್ಟ ಕಂಟ್ರೋಲ್ ಮಂತ್ ಕುಲ್ಲಿನೇ ಮಲ್ಲ ವಿಷಯ ಅಂದ್ ಎಂಕ್ ಆತನು. ಒರ ಕಟೀಲ್ ದೇವಸ್ಥಾನ ಬತ್ತೀಜೆ ಅಂದ್ ಆವೊಂದಿತ್ತನ ಎಂಕ್. ಅಂಚ ಎಂಕಲ್ನ ಮೂಜಿ ಕಾರ್ ಇತ್ತನ ಬೊಕ ಒಂಜಿ ಬಸ್ ಇತ್ತನ ಅವು ಹಾಲಿಗೆ ಡೈರೆಕ್ಟ್. ಅಂಚ ಎಂಕಲ್ ಇತ್ತ ಫಸ್ಟ್ ಕಾರಿಡ್ ಎಂಕಲ್ ಪೋಂದುಲ್ಲ. ಅಂಚ ಮಸ್ತ್ ಜನ ಕೇಂಡಾರ ದಾನೆ ಮದಿಮೆಗ್ ಲೆತ್ತಿಜಾರೆಂದು ಲೆಪ್ಪೆರೆ ಆಯ್ಜಿ ಎಂಕ್ ಸಾರಿ, ಮದಿಮೆಗ್ ಏರೆಂದ ಲೆಪ್ಪೆರೆ ಆಯ್ಜಿ. ಮಸ್ತ್ ಬ್ಯುಸಿ ಇತ್ತ, ಮಸ್ತ್ ಪಂಡ ಮಸ್ತ್ ಬ್ಯುಸಿ ಇತ್ತ. ಅಂಚಾದ್ ಏರೆಲ ಲೆಪ್ಪೆರೆ ಆಯ್ಜಿ ಎಂಕ್ ಸಾರಿ. ನಿಕಲ್ನ ಮಾತ ವಿಶಸ್ ಎಂಕ್ ನೆಟ್ ಕಮೆಂಟ್ಡ್ ಪಲ್ಲೆ ಅವು ಎಂಕ್ ಆತಿತ್ತನ ಯಾರು. ಅಂಚ ಇತ್ತೆ ಕಟೀಲಿಗೆ ರೀಚ್ ಆಯತುಲೆ ಎಂಕಲ್ ಎದುಕೊಂದು ನಮ್ಮತ್ತ ಇತ್ತಂಡ ಐತ ಮತ್ತ ವೀಡಿಯೋ ದೀಜಿ ಎಂಡ ಮಸ್ತ್ ಜನಟ ಏನು ಕೇಂತುಯ್ಯ ಏರ್ಡಲ ವೀಡಿಯೋ ಇಜ್ಜಾಂಡ್ ಅಂಚ ದೈತ ವೀಡಿಯೋ ಪಾಡ್ರೆ ಐಜಿ ಎಂಗೇಜ್ಮೆಂಟ್ಲ ಶಾಸ್ತ್ರ ಇತ್ತನ ಎಂಕ್ಲ ಎಂಗೇಜ್ಮೆಂಟ್ ಆದಿಜ್ಜಾಂಡತ ಅಂಚ ಎಂಗೇಜ್ಮೆಂಟ್ಲ ಇತ್ತಂಡು ಅವು ಮತ್ತೆ ವೀಡಿಯೋ ಮಂತುದಿಜ್ಜಿ. ಅಂಚ ವೀಡಿಯೋ ಏತ್ ಮಂತುದೇರ ಐನು ಮಾತಾಯನ್ನ ನೆಟ್ ಪಾಡೊಂದುಲ್ಲೆ ನಿಕ್ಲೆಗ್. ಅಂಚ ತೂವೊಲಿ ಶಾಸ್ತ್ರ ಆನಿ ಫುಲ್ ರಶ್ ಇತ್ತಂಡು ಕಟೀಲ್ಡ್. ಮಸ್ತ್ ಒಂಜಿ 53 ಸೆಟ್ ದಾನ ಮದಿಮೆ ಇತ್ತುಂಡಾನಿ ಮೇ 11ಗ್. ಆನಿ ಮಸ್ತ್ ಎಡ್ಡೆ ದಿನ ಅಂದ್ ಮಸ್ತ್ ಫಂಕ್ಷನ್ ಇತ್ತು ನಾನಿ ನಿಕ್ಲೆಗ್ಲ ಗೊತ್ತಿಪ್ಪು ನಿಕ್ಲ ಫ್ಯಾಮಿಲಿಲ ಮಸ್ತ್ ಫಂಕ್ಷನ್ ಇಪ್ಪು ಆನಿ ಮೇ 11ಗ್. ಅಂಚಾದ್ ಮಸ್ತ್ ಎನ್ನ ಕ್ಲಾಸ್ಮೇಟ್ ನಕಲ್ನನೇ ಒಂಜಿ 4 ಜನತ ಮದಿಮೆ ಇತ್ತುಂಡಾನಿ ಎನ್ನ ಸೇರ್ದ್. ಅಂಚ ಮಸ್ತ್ ಪಂಡ ಮಸ್ತ್ ಫಂಕ್ಷನ್ಸ್ ಆನಿ ಇತ್ತೆ ಶಾಸ್ತ್ರ ಮತ್ತು ಆವೊಂದುಂಡು ಕಟೀಲ್ಡ್. ಯಾನ್ ಫುಲ್ ಗಡಿಬಿಡಿ ಟುಲ್ಲೆ ಎಂಚಿನ ಯಾನ್ ಎಂಕ್ ಎಂಚ ಒಂಥರ ಆವೊಂದಿತ್ತಂದು ದಾದ ಮದಿಮೆ ಆವೊಂದುಲ್ಲೆ ನನ್ನದ ಲೈಫ್ ಎಂಚೆಪ್ಪು ಅಂಚಿತ್ ನಮ್ಮತ್ತೆ ತಿಂಕ್ ಬರೋಂದಿತ್ತಂದು ನನ್ನದ ಲೈಫ್ ಎಂಚೆಪ್ಪು ನನ್ನ ಒಂಥರ ಏತಾಂಡಲ ಮದಿಮೆ ಅಂತ ಪೋಪುನ ಪಂಡ ಅವು ನಮಕ್ ಜವಾಬ್ದಾರಿ ದೊತ್ತುಂಡಾಡ ಆಪುಂಡು. ಒಂಥರ ಎಂಚೆಪ್ಪು ಲೈಫ್ ಅವೇ ಎಂಕ್ ಮೈಂಡ್ಡ್ ಬರೋಂದಿತ್ತಂಡು ಆ ಟೈಮ್ಡ್ ತಾಳಿ ಕಟ್ಟುನ ಟೈಮ್ಡ್. ಯಾನ್ ಫುಲ್ ಸೀರಿಯಸ್ ಆದಿತ್ತು ನನ್ನ ಫೇಸ್ ತೂವೊಲಿ ನಿಕ್ಲೆಗ್. ಅಪಗ ಒಂಥರ ನಮ್ಮ ಮೈಂಡೇ ಒಂಥರ ಆದಿಪ್ಪುಂಡು ಐನ್ ಎಕ್ಸ್ಪ್ರೆಸ್ ಮನ್ಪರೆ ಆಪುಜಿ ಮದಿಮೆ ಆನಗ ತಾಳಿ ಕಟ್ಟುನಗ. ಅಪಗ ಒಂಥರ ಕಣ್ಣುಡ್ ಪೂರ ನೀರು ಬರ್ಪುಂಡು. ಮಿಕ್ಸ್ಡ್ ಎಮೋಷನಲ್ ಪಂಡತೆ ಮಿಕ್ಸ್ಡ್ ಎಮೋಷನ್ ಪೂರ. ಅಂಚ ಬೊಕ ಮಸ್ತ್ ಜನ ಕೇನೊಂದುಲ್ಲಾರು ನಿಕ್ಲ ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಕೆಲವುದಕ್ಲ್ ಪಂತರ್ಲ ಕೆಲವುದಕ್ಲ್ ಪಂತೀಜರ್. ಅಂಚ ದಾದ ನಿಕಲ್ನ ಲವ್ ಸ್ಟೋರಿ ಪನ್ಲೆಂದೆ ಕೆಲವುದಕ್ಲ್ ಪನೊಂದುಲ್ಲೆರ್. ಯಾನ್ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅಂದೆ ಪಂತೀಜಿ ಲವ್ ಸ್ಟೋರಿ ಉಲ್ಪದ್ ಪನ್ಪುನಿ. ಯಾನ್ ನೆಕ್ಸ್ಟ್ ನನ್ನ ಮದಿಮೆದ ವ್ಲಾಗ್ ಪಾಡ್ದ್ ಬೊಕ್ಕ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ಯಾನ್ ಮನ್ಪೆ ಯಾನ್ಲ ಆಯ್ನ ಹಸ್ಬೆಂಡ್ಲ ಕುಲ್ಲುದು ಒಂಜಿ ವ್ಲಾಗ್ ಮನ್ಪುವ. ಐಟ್ ಎಂಕಲ್ ದಾದಾನ್ ಪನ್ಪ ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ದಾದ ವಿಷಯ ಅಂದ್ ಪೂರ ಪನ್ಪ ಎಂಕಲ್ ಐಟ್. ಮದಿಮೆದ ವ್ಲಾಗ್ದೊಟ್ಟಿಗೆ ಯಾನ್ ಎಂಕಲ್ನ ಇಲ್ಲಡ್ ನೆಕ್ಸ್ಟ್ ಡೇ ರಿಸೆಪ್ಷನ್ ಇತ್ತಂಡು ಪಂಡ ನಮ್ಮನೆ ಇಲ್ಲಡ್ ಡಿನ್ನರ್ ಇತ್ತಂಡು ಐತಲ್ಲ ಯಾನ್ ವೀಡಿಯೋ ನಿಕ್ಲೆಗ್ ಈ ವ್ಲಾಗ್ಡೆ ಕಂಟಿನ್ಯೂ ಮನ್ಪೆ. ದಾಯಪಂಡ ಮದಿಮೆದ ವೀಡಿಯೋ ಮಸ್ತ್ ಕಮ್ಮಿ ಉಂಡು ಅಂಚಾದ್ ಡಿನ್ನರ್ದಲ ಮದಿಮೆದಲ ಒಟ್ಟುಗು ಸೇರ್ಪದ್ ಯಾನ್ ವ್ಲಾಗ್ ಮಂತೊಂದುಲ್ಲೆ ತೂಲೆ.
ಒಂದು ಎನ್ನ ಮೆಗ್ದಿನಕಲ್ ಮಂತಿನ ವಿಡಿಯೋ ಅಕಲ್ ಹಾಲ್ಗೆ ಪೋನಾಗ ಕಟೀಲರ್ದು ಹಾಲ್ಗೆ ಪೋನಾಗ ಮಂತಿನ ವಿಡಿಯೋ ಎಂಕಲ್ನ ರಿಸೆಪ್ಷನ್ ಇತ್ತೀನಿ ಮಧ್ಯಾಹ್ನ ತಲಪಾಡಿ ವಿಶ್ವಾಸ್ ಆಡಿಟೋರಿಯಂ ಇತ್ತೀನಿ ಅಂಚ ಅಡೆಗ್ ಪೋಂದುಲ್ಲ ಕಟೀಲರ್ದು ಸುಮಾರು 1 ಗಂಟೆ ಜಾಸ್ತಿ ಜರ್ನಿ ಉಂಡು. ಒಂದು ಎಂಕಲ್ನ ಮದಿಮೆದ ಹಾಲ್ಗ್ ಎಂಟ್ರೆನ್ಸ್ ಡ್ಯಾನ್ಸ್ ಇತ್ತಂಡು ಅಂಚ ಆ್ಯನ ಎಂಕ್ ಗೊತ್ತಿಜ್ಜಂಡ ಡ್ಯಾನ್ಸ್ ಮಾತ ಉಂಡು ಒಂದು ಎಕ್ಸ್ಪೆಕ್ಟ್ ಮಂತಿಜ್ಜಂಡ ಆ್ಯನ ಖುಷಿ ಆ್ಯಂಡ್ ಮಾತ್ರ ಮಸ್ತ್ ಖುಷಿ ಆ್ಯಂಡ್ ಎಂಕ್ ತುಲೆ ನಿಕ್ಕಲು ಎಂಚ ಎತ್ತುಂಡು ಪೂರ ಎಂಕಲ್ನಲ ಆ್ಯಕ್ಚುಲಿ ಸ್ಟೇಜ್ ಡ್ಯಾನ್ಸ್ ಇತ್ತಂಡು ನೆಕ್ಸ್ಟ್ ನನ್ನ ನಿಕ್ಕಲ್ ಬ್ಲಾಗ್ ತೂವಲಿ ಬಟ್ ಆಲ್ಮೋಸ್ಟ್ ವಿಡಿಯೋ ಮಿಸ್ ಆತನ್ ಗೈಸ್ ಮಸ್ತ್ ವಿಡಿಯೋ ಇತ್ತಂಡು ಮಸ್ತ್ ಮಿಸ್ ಆತನ್ ಪೂರ ಇತ್ತಿನ ತೇನೆ ಅನ್ ಪಾಡೊಂದುಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಬ್ಲಾಗ್. ಇನಿ ಇಂಕಲ್ ದೂರ ಪೋಂದುಲ್ಲ ಪಂಡ ಇನಿ ಇಂಕಲ್ ಟೆಂಪಲ್ ಪೋಂದುಲ್ಲ ಇಂಕಲ್ನ ಕೋಡೆ ಮ್ಯಾರೇಜ್ ಆಂಡ್ ಅಂಚ ಇನಿ ಫಸ್ಟ್ ಇತ್ತೆ ಮುಲ್ಪ ಒಂಜಿತ್ತೆ ಗೋಪಾಲಕೃಷ್ಣ ಟೆಂಪಲ್ ಹೋದು ಇತ್ತೆ ಮಧೂರು ಟೆಂಪಲ್ ಪೋಂದುಲ್ಲ ಅಂಚ ಇನಿ ಇಂಕಲ ಇಲ್ಲಡ್ಲ ರಿಸೆಪ್ಷನ್ ಉಂಡು ಪಂಡ ಡಿನ್ನರ್ ಉಂಡು ಅಂಚ ಇಲ್ಲಡಿಲ್ಲ ಪಾಯರುಂಡು ಅವೇ ಎಂಕಲ ಎಲ್ಲ ಗಮ್ಮತ್ತುಂಡು ಇನಿ ಪಾನೇರ್ಡ್ ಅಂಚ ಪಾನೇರ್ಗ್ ಪಾಯರುಂಡು ಐಕ್ ತುಂಬಿತ್ತೆ ಬೊಲ್ಪು ಟೆಂಪಲ್ ಹೋದ್ ಬರ್ತಾ ಅಂದ ಪೋಂದುಲ್ಲ. ಫಸ್ಟ್ ಒಂದು ಟೆಂಪಲ್ ಹೋಗಿ ಅಲ್ಪ ಬ್ಲಾಗ್ ಮಂತೀಜಿ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅರ್ಪಂಡೆ ಬ್ಲಾಗ್ ಮಾಡ್ಕೊಂಡು ಐಕ್ ಮಂತೀನಿ ಅಂಚ